ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲರು ಇನಿ ಅನೊಂಜಿ ಚಿಕನ್ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಂತೊಂದುಲ್ಲೆ ನಿಕ್ಕೆ ಅನೊಂಜಿ ಚೂರು ಕ್ಯಾಪ್ಸಿಕಮ್ ಮತ್ತ ಪಾಡ್ದೆ ಐಕೋಸ್ಕರ ಚಿಕನ್ ಕ್ಯಾಪ್ಸಿಕಮ್ ಪೆಪ್ಪರ್ ಮಸಾಲ ಪಂಡದ್ಲ ಪನುಲಿ ಸರಿ ಅಂಚಂಡ ಬಲಿತು ಕೆಂಚ ಮಲ್ಪುನ್ ಪಂದ್ ಸುರುಕ್ಕೆ ಅನ್ವಲ್ಪ ಒಂಜಿ ಕಡೆಗೆ 4 ಚಮಚದತ್ತು ಸನ್ಫ್ಲವರ್ ಆಯಿಲ್ ಪಾಡೊಂದುಲ್ಲ ನೀಗಲ್ ಬೋಡ ತಾರದೆನ್ನೆಲ್ಲ ಪಾಡೊಂದುಲಿ ಇತನಿಕ್ ಕಟ್ ಮಲ್ದಿನ ನೀರುಳ್ಳಿ ಪಾಡೋಡು ಯಾನ್ ಮುಲ್ಪ ಒಂಜಿ ಮಲ್ಲ ಕಂಡೆ ನೀರುಳ್ಳಿ ಇಂಚ ಸಣ್ಣ ಕೊಚ್ಚಿದು ಪಾಡೊಂದುಲ್ಲ ಅಂಚನೆ ಎಲ್ಲಿಯ ಚಮಚಡು 1.5 ಚಮಚದತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಬೋಡ ಕಟ್ ಮಲ್ತದ್ಲ ಪಾಡೊಂದುಲ್ಲಿ ಇತ್ತೆನೆತ್ತ ಒಂಚೂರು ಪಜ್ಜಿ ಸ್ಮೆಲ್ ಪೋಪುನ ಮುಟ್ಟು ನೇನು ಫ್ರೈ ಮಲ್ಪೊಡು ತುಲೆ ಇಂಚ ಒಂಜಿ ಚೂರು ಕಲರ್ ಚೇಂಜ್ ಆಂಡ ಯಾವುದು ನೀರುಳ್ಳಿಂದ ಇತನಿಕ್ಕೇನು ಒಂಜಿ ಎಲ್ಯ ಕ್ಯಾಪ್ಸಿಕಮ್ಮನ್ನು ಇಂಚ ಸಣ್ಣ ಕೊಚ್ಚಿದು ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ರೆಡ್ ಕಾಯಿ ಮುಂಚಿನ ಕಟ್ ಮಲ್ತದ್ದು ಪಾಡೊಂದುಡು ಅಂಚೆನೆ ಒಂಜಿ ಚೂರು ಬೇಸೊಪ್ಪು ಇದೆಲ್ಲ ಒಂಜಿ ಚೂರು ಫ್ರೈ ಮಲ್ತೊಂಗ ನೆಕ್ಕಿತ್ತೇನು ಮಲ್ಪ ಅರ್ಧ kg ಕೋರಿಗೆ ತೊಂದೆ ಇತ ಗ್ಯಾಸ್ನ ಆಯ್ನಾತ ಮೆಲ್ಲದೀದು 2-3 ನಿಮಿಷ ನೇನು ಫ್ರೈ ಮಲ್ತೊನೋಡು ತುಲೆ ಕೋರಿದ ಕಲ್ಲರ್ ಇಂಚ ಒಂಚು ಚೂರು ಚೇಂಜ್ ಆಪುನ ಉಂಟ ಫ್ರೈ ಮಲ್ತೊನೋಡು ಇತನಿಕ್ಕೆ ಏನು ಮಲ್ಪ 1.5 ಚಮಚ ಎಳ್ಳೆ ಚಮಚಡು 1.5 ಚಮಚದತ್ತು ಕೊತ್ತಂಬರಿ ಪೊಡಿ ಅಂಚನೆ ಅರ್ಧ ಚಮಚದತ್ತು ಜೀರಿಗೆದ ಪೊಡಿ ಬೊಕೊಂಜಿ 1/4 ಚಮಚದತ್ತು ಮಂಜಲ್ದ ಪೊಡಿ ಅಂಚನೆ ಅರ್ಧ ಚಮಚದತ್ತು ಗರಂ ಮಸಾಲದ ಪೊಡಿ ಬೊಕ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಪಾಡೊಂದುಲ್ಲೆ ಮುಲ್ಪ ಪೂರ ಮಸಾಲೆಗ್ಲ ಎಲ್ಯ ಚಮಚನೆ ಯೂಸ್ ಮಲ್ದಿನಿ ಇತಂದಿನ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ಇತನಿಕ್ಕ ಮುಲ್ಪ ಒಂಜಿ ಅರ್ಧ ಲೋಟದತ್ತು ನೀರು ಪಾಡೊಂದುಲ್ಲೆ ಜಾಸ್ತಿ ಪಾಡೊಚ್ಚಿ ಕೋರಿಲ ನೀರು ಬಿಡ್ಕೊಂಡು ಇತಂದನರು ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ನನ್ನ ಗ್ಯಾಸನ್ನು ಜೋರ್ದಿದ್ದು ಒಂಜಿ 2-3 ನಿಮಿಷ ಇಂಚ ಪ್ಲೇಟ್ ಮುಚ್ಚಿದು ಬೇಯ್ಪವನೋಡು ನನ್ನ ನೆಕ್ಕೇನು ಮುಲ್ಪ 3 ಚಮಚದತ್ತು ಮೊಸರು ಪಾಡೊಂದುಲ್ಲ ನಿಕ್ಕುಲು ಮೊಸರು ಪಾಡು ಜರ್ಪ ಅಂದಂಡ ಲಾಸ್ಟ್ಗೆ ಲಿಂಬೆ ಪುಳಿ ರಸ ಪಾಡೊಲಿ ಅಂಚನೆ ಎಲ್ಯ ಚಮಚಡು 1 ಚಮಚದತ್ತು ಎಡ್ಡೆ ಮುಂಚಿದ ಪೊಡಿ ನನ್ನ ಗ್ಯಾಸ್ನ ಅದೊಟ್ಟುದಿದ್ದು ಒಂಜಿ 10-15 ನಿಮಿಷ ಇಂಚ ಪ್ಲೇಟ್ ಮುಚ್ಚಿದು ಬೇಯ್ಪವನೋಡು ಇತ್ತೆ ನಮ್ಮ ಕೋರಿಲ ಬೇಯ್ದಂಡು ನನ್ನ ಲಾಸ್ಟ್ಗೆ ನೆಕ್ಕೆನ ಒಂಚೂರು ಪರಿಮಳಗೆ 1/4 ಚಮಚದತ್ತು ಗರಂ ಮಸಾಲದ ಪೊಡಿ ಅಂಚನೆ ಒಂಜಿ ಅರ್ಧ ಚಮಚದತ್ತು ಎಡ್ಡೆ ಮುಚ್ಚಿ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸ್ನ ಆಫ್ ಮಲ್ತೊನೋಡು ಈಗಲೇ ಖಾರ ಬೊಡ್ಚಿ ಪಂದಾಂಡ ಎಡ್ಡೆ ಮುಂಚಿನ ಸ್ಕಿಪ್ ಮನ್ಪ್ಲೆ ಕುಡೋರ ಪಾಡೋಡು ಪಂದಿಜ್ಜೆ ಕಡೆ ಪಾಡ್ದುಂಡತೆ ಯಾವುದು ಇತ್ತೆ ನಮ್ಮ ಚಿಕನ್ ಕ್ಯಾಪ್ಸಿಕಮ್ ಪೆಪ್ಪರ್ ಮಸಾಲ ರೆಡಿ ಆಯ್ತು ಒಂದೇನಾರ ಖಂಡಿತ ಟ್ರೈ ಮನ್ಪುಲೆ ನುಪ್ಪು ಸಾರು ದೊಟ್ಟು ಸೈಡ್ ಡಿಶ್ ಅದು ಸಖತ್ ಆಪುಂಡು ಸರಿ ಅಂಚಾಂಡ ರೆಸಿಪಿ ಸ್ಟ್ಯಾಂಡ ವೀಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಬಾಯ್ ಬಾಯ್